ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನಿ ಎಂಕುಲು ಬೈಯಾಗ್ ದೂರ ಪೋಂದುಲ್ ಇತ್ತ ಪನ್ನಗ ಗಣಪತಿ ದೇವಸ್ಥಾನಗ್ ಪೋವೊಂದುಲ್ಲ ದಾದ ಪಂಡ ಒಂಚೂರು ಬರ್ಸ ಪೂರ ಬುರ್ದು ಒಂಚೂರು ಬೊಲ್ಕಿರಿ ಇತ್ತುಂಡು ಅಂಚ ಎಂಕುಲು ಸೀದಾ ಪೋಯಿನಿ. ಪೋಪಿನ ತಾದಿಡೆ ಬ್ರಹ್ಮಸ್ಥಾನಗ್ ಪೋಯ ಮಂಗಳವಾರ ದಸರಾದ್ ಅಂಚ ಅಲ್ಪರ್ ಬ್ರಹ್ಮಸ್ಥಾನಗ್ ಪೋದು ಅಲ್ತಿರ್ದು ಬೊಕ್ಕ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಪಡುಬಿದ್ರೆಗ್ ಬತ್ತ ಮೂಲು ದಾದ ಪಂಡ ದೇವಸ್ಥಾನ ಜೀರ್ಣೋದ್ಧಾರ ಆವರೆಗುಂಡು ಅಂಚಾದ್ ಅಲ್ಪನೆ ಚೂರು ಇಕರ ದೇವೆರೆನ್ ದೀತೆರ್ ಪ್ರತಿಷ್ಠಾಪನೆ ಮಂದೆರ್. ಇತ್ತೆ ಅಲ್ಪ ಪೂರ ದೇವಸ್ಥಾನನ ಆವರೆಗುಂಡು ಅಲ್ಪ ಪೂರ ಬೇಲೆ ಪೂರ ಆವೊಂದುಂಡು ತುಗುಲಿತ ತೂವೊಂದುಪ್ಪರ್. ಗಣಪತಿ ದೇವೆರೆನ ವಿಗ್ರಹ ಬತ್ತುಂಡ್ಗೆ ಗೆಪ್ಪುನಗ ಈಶ್ವರ ದೇವೆರೆನ ವಿಗ್ರಹ ಬೈಜಿಗೆ ಅಂಚಾದ್ ಅಲ್ಪನೆ ಕಟ್ಟೊಂದುಲ್ಲೆರ್ ದೇವಸ್ಥಾನನ್ ನಿಗುಲು ತೂವೊಂದುಪ್ಪರ್ ನನ ಈ ಮಾದರಿ ಇತ್ತೆ ದೇವಸ್ಥಾನನ ಆವರೆಗೆ. ಅಂಚ ಬಯ್ಯಾನಗ ಜೋರು ಬಡಾಂಡ್ ಸೀದಾ ಹೋಟೆಲ್ಗ್ ಪೋಯ ಹೋಟೆಲ್ಗ್ ಪೋದೊಂಜಿ ವೆಜ್ ಫ್ರೈಡ್ ರೈಸ್ ತಿಂಡೆ ಯಾನ್. ಎನಿತ ವ್ಲಾಗ್ ಈತೆ ನನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್, ಟೇಕ್ ಕೇರ್.